ಹಲೋ ಹಲೋ ಇದೇ ಬರ್ತಾರ ಇದೇ ಬರ್ತೀನಿ. ಯಾ ನೀರು ಬಂದು ನೀರಿಗೆ ಬಿಡ್ಚಿ ಅಂಡ ಯಾನಿತ್ತ ಪನ್ಪುರಿ ನೀರು ತಾಳ್ ಮಿಡಿಕೆ ನೋಡು ಅದೇ ಮನೆಯ ಇರು ಒಬ್ಬ ಬಾಡಿಯರ್ನ ಇರಗೆ ಲಾಸ್ ದಯಪಂಡ ಈ ವಿಷಯ ಇರಗೆ ಗೊತ್ತಾವಂದೇನೆ ಬೋಪು ನಾನು ಸರಿ ಸರಿ ಬನ್ನಿ ದಾದ ವಿಷಯದಾಗ ಹಲೋ ಇರನ್ನು ಮೆಗ್ದಿಗೆ ಒಂದು ಆನೊಟ್ಟಿಗೆ ಲವ್ ಉಂಡತ್ತೆ ಅಂದು ದಾದ ಅಡಿತ ನಿಂಗೆ ಅಲ್ಲೇ ಏನ್ ಪಂಡೆ ಬೊಬ್ಬೆ ಪಾಡು ಹೊಡ್ಚಿಕೊಂಡು ವಿಷಯ ಕೇಳಿ ಬೊಕ್ಕ ಏತು ಬೋಡನ್ನು ಬೊಬ್ಬೆ ಪಾಡ್ಲೆ ಯಾ ನಲ್ಲ ಪೂರ್ತಿ ವಿಷಯ ಪಂತಿಜಿ ಈ ಕೆಲವು ಆನುಕೊಂಡು ಲೇಗ ಪ್ರಾಯದ ಮದ ಇರ್ನ ಓನು ಪಂದಿಚ್ಚಿ ನಾ ಹಿಡ್ದ ಕಡೆ ಹಂಚನೆ ಇರ್ನ ಮೆಗ್ದಿಲ್ಲ ಊಜಿ ಕಾಸ ದಾದ ಬಂದು ಬಿ ಬಂತ ಕೇನೆ ಕೂಲ್ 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 ಅಕ್ಲೊಂಜಿ ಪರ್ಕಟ್ ಲಾಡ್ಜಿಗೆ ಬತ್ತೀರ ಪಾಪ ಅಕ್ಲೆ ಗೊತ್ತೇಜಿ ಅಕಲ್ನ ಆ ರಸ ನಿಮಿಷ ಎನ್ನ ಮೊಬೈಲ್ ಸೇವ್ ಆದುಂಡು ನಮ್ಮ ನಿನ್ನ ಚರ್ಪಿ ಚಪ್ರ ನಿನ್ನ ಮಗ ಯಾರು ಬೈ ಚರ್ಬಿ ಜಬ್ರ ದುಂಬು ಯಾನಿ ನಿನ್ನ ಮೊಬೈಲ್ದಲ್ಲಿ ವಿಡಿಯೋ ಕಡಪುರುವೆ ಅವೇನು ಡೌನ್ಲೋಡ್ ಮಾಡ್ತು ಪನ್ಲಕ ವಾಟ್ಸಪ್ ನಂಬರ್ ಒಂದು ಆಯ್ತಾ ಹಲೋ ಹಲೋ ಹೇಳಿ ಹೇಳಿ ನಿಕ್ಕ ದಾದ ನಿಂಗೆ ಕೂಲ್ ಕೂಲ್ ಏರೆಗ್ಲ ತನ್ನ ಮೆಗ್ದಿನ ವಿಡಿಯೋ ತುನಗ ಬೆಚ್ಚ ಆವಡೆ ಅವತ್ತಂದೆ ಅಂಚ ತುನಗ ನಿಕ್ಕ ದಾದ ಬರು ಬನ್ನಿ ಪ್ಲೀಸ್ ಯಾನ್ ನಿಷ್ಠವಂತೆ ಯಾನ್ ಸತ್ಯವಂತೆ ಯಾನ್ ದೈವ ಭಕ್ತೆ ಯಾನ್ ನಮ್ಮನ್ನ ದೈವದ ಮಿ ತಾಜ ಪಾಡ್ದು ಬಣ್ಣದಲ್ಲೇ ಈ ವಿಡಿಯೋನ ಯಾನ್ ಏರೆಗ್ಲ ಕಡ ಪುರುಷ ಯಾನ್ ಡಿಲೀಟ್ ಮಾಡ್ಬಿಡ ಅಂಡ ಎಂಕೊಂತೆ ಕಾಸ್ಬೋ ಕಾಸು ಏನು ತಂಗಳಿಗೋಸ್ಕರ ಕಾಸು ಕೊಡ್ತಾರೆ ಆಂಡ ನಿನ್ನ ಪಾತ್ರ ಮಾತ್ರ ತಪ್ಪರ ಬನ್ನಿ ಒಂಜು ಮೇಲೆ ತತ್ತ ಬಣ್ಣದ ಅಂಡ ಕೇಳ್ತು ಮಾಡ ಯಾನ್ ಎಕಡೆ ಪಂಡೆ ಯಾನೊಂಜಿ ದೈವ ಭಕ್ತಿ ಯಾನ್ ಕೇನುನ ಕಾಸೆನ್ನ ಕೈ ಸೇರ್ನ ಉಂಟ ಆ ವಿಡಿಯೋ ಎಂಡ ಸೇಫ್ ಆಗುತ್ತೆ ಬಟ್ ಈ ನಿನ್ನ ಪಾತೆರ ಮಿನಿ ತತ್ತಂಡ ಗೊತ್ತುಂಡತಿತ್ತೆ ಜನಗಳಿಗೆ ಏರ್ನ ಬದುಕ ಹಾಳಾಪಣ ಬಂತು ಪೂಜೇರ ನಮಗ ಬತ್ತಿನ ವಿಡಿಯೋನು ಎಂಚ ಶೇರ್ ಮಂತ್ರು ಬಂದ್ರೆ ಅಡಿಯಾದ ಪೋಯರು ಬಿ ಕೇರ್ಫುಲ್ ನಿತ್ಯ ಈ ನಡಿರ್ಗಿ ಜಾಲ ದಾದ ಅಂತಿಲ್ಲ ಅವು ಏನೋ ಫ್ರೆಂಡ್ ಫೋನ್ ಬರ್ತಿತ್ತು ಅಂಚೆ ಅದಕ್ಕೆ ನಿನಗೆ ಫೋನ್ ಬರ್ತಂಡ ಇಲ್ಲ ಗುಲಾಬಿ ಕುಂದು ಬರ್ತೇನೆ ಅಪ್ಪಜ ಜಾಲದ ಮತ್ತೆ ಮಾತಾಡ ಇಡೀ ದಿನ ಫೋನ್ ಬಂದು ಆ ಫೋನ್ ನಿಕ್ಲ ನಾಡಿ ಕಟ್ಟೋಣ ಅಪ್ಪ ಸರಿ ಹಾಕೊಂಡು ಬಲ చెప్పు ಫೋನ್ ಇಡೀ ದಿನ ಫೋನ್ నాన్ వెజ్ కన్నా నమ్మ 180 రూపాయలు ఆపుంది అందు అందు యాపా ఇని ఇని ఎన్మగ ఇలా ಅರ್ಜೆಂಟ್ ಪಾನು ಮಲ್ತದ ಕೋಳಿ ಪಟ್ಟೆಲೆ ಬಿಕ್ಕು ಜನ ತುಲಾ ಬದುಕೆಲಿಯಲೆ ಆ ಇಲೇನು ಬುದಿಯಲ್ಲ ಆಪುಂದ
ಇನಿ ರಾತ್ರಿ ಏನು ಮಗಂತೆಗೆ ಇಲ್ಲ ಇಲ್ಲಾಗ ಎಂಕ್ಲ ಮಾತ ಐತಮ್ಲ ನಾನ್ ವೆಜ್ ಲದಿ ಆಪಂದ ಕಮ್ಮಿ ಮಲ್ತ ಬಲಸಗ ಯಾನ್ ಇಜಿನ ಅಣ್ಣ ಅಣ್ಣ ಸಾಲಿ ಇಲ್ಲಿ ಬೇಜಾರ ಮಲ್ಪೆಲೆ ಬಲಿಜನ್ನ ಇನಿ ಎಂಕ್ಲ ಕ್ಯಾಟ್ರಿಂಗ್ ಅಲಕ್ಕ ಬಂದು ಯಾನತ್ತೆ ಯಾನ ಜನ ಯಾನದೇ ಬರ್ತದ ನೀನು ನನಗೆ ಅಲ್ಲೇ ಮಾದುತ್ತಿ ಹಿರಿಯರು ಚೀತೇಂದ್ರಿ ನಂದು. ಸಿರಿದ್ದೇವಿ ಯಾನೇರು ಗೊತ್ತು ಹೇಳಿ ನಾನು ಅಂಬರಿಸಿ ಬಿಡಿ ಊಟ ಮಾಡ್ತಿಗೆ ಭಾಷೆ ಕೆಟ್ಟಲ್ಲ ನಿಕ್ಕಿದ್ದು ಯಾಕಾಯ್ತಮಂತೆ ಆಯ್ತಾ ಈಗ ಆಜನ ಪದವಾಡು ಅನ್ನು ನಲಿಪುನೇನ ಯಾನ ಆನೊಟ್ಟಿಗೆ ಮಲ್ತೀನಿ ಆನ ತಿನ್ನೋಡು ಬರ್ತೀನಿ ಬಲ್ಪೆರ್ಲ ಇಪ್ಪತ್ತಾಗನೆ ಈ ಆಜು ಏ ಪತ್ರ ಸಂಶಯ ನಲ ಮಾಡಿ ಏಪೊಳ ಸಂಶಯ ಎನ್ನೆಲ್ಲ ಬಲ್ಲಿ ಮಾಲೆ ಇರುವನ್ ಮಾಡಿ ಸಂಶಯ ಈಗ ಆನೆ ಆದಿಕವಿ ಚೆನ್ನಕೇಸರಿ ಮಂತಿನ ಗೊತ್ತಿದ್ಯಾ ಚೆನ್ನಾಗಿ ಸರಿ ಗೊತ್ತಿದ್ಯ ಸಂಶಯನೇ ಸಂಕಬಸನ ಗೋಪಾಲ ಅಂತ ಆರು ಮಾಡುವಿರಿ ಮೊದಲನೇ ಸಂಶಯ ಎನ್ನಲ್ಲ ಕಲನ್ವಿ ದಾಯಿಗೆ ನಾನು ಮತ್ತೆ ಅಡ್ಡೆ ತಿಂಗಳು ಪೆದ್ದಿನಿ ಈ ಅನ್ನಕ್ಕೇನದ ನಾನು ಕೇಂದ್ರ ಕೇಂದ್ರ ಕಾಲ ಬಂಡಲ್ ನಮ್ಮ ಸಂಶಯ ಎನ್ನುಂದಿ ಅವ ಆ ದೇವೇರು ಕೊಡ್ನತ್ತ ಅದು ದೇವೇಲೆಂದು ಮಲೆ ಆ ದೇವೇಲೆಂದು ಗೊತ್ತಾವದ ಸರಿ ಎಂಚಲ್ಲ ಬಂದಾರ ನಾನು ತುಂಬುದಲೆ ಕಾರಣ ಒಂದೇ ಕೊಲೋನ ತಾಗಿದ ಮೂಜಿ ತಿಂಗಳು ಬಾಕಿ ಲದ್ದು ಕೈ ಲದ್ದು ಕೆಬಿ ಲದ್ದು ಮುಂಕು ಆನೆ ಮುಂಕೊಂಜೆತ ಆಂಡೆನ್ನ ಒಂದು ಕೇಂದ್ರ ಬಣ್ಣ ಹೋಗುವನೆ ಕ್ಯಾಟಿಂದ ವಾಟರ್ ಅಂಚಂಡ್ಯಾ ಇಲ್ಲಿ ದಾದ ಮಣಪಲೆ ಸಂಜನ್ನ ಕ್ಯಾಟ್ರಿಂಗ್ ಆತುಲನ ಎಂಕ ಪುಸ್ತಕದ ಬಳೆಯರೆ ಅವಂದೇ ಪಿಲವದ ಮೈತಿ ಇಲ್ಲದ ಗೋದಿದ್ದು ಮತ ಬಳಿದು ಬ್ಯಾಂಕಲ್ ಬಿಸಿ ಫುಲ್ ಬಿಸಿ ಮಾಡ ಯಾರು ಓಟ್ ಕೊಡ್ತೇತ ಇಲ್ಲೊಂದು ಓಟ್ ಕೊಡ್ತಾರೆ ಒಯ್ತೆ ಉಲೈಲೆಪ್ಪುನ ಇರ್ನ ಎನ್ನ ಹತ್ತು ಮಾರ ಅಷ್ಟು ಉಳಲೆಪ್ಪುನ ಅವು ಎಲ್ಲ ಜೋಸ್ತಿನ ಅಂಚ ಅಂಚ ಪುರಂದರ ಅಣ್ಣ. ಈ ಉಲೈಲೆಪ್ಪುನೇನು ಒಂದು ಬೇಕನೆ ಮುನ್ನಡೆ ಮನ್ ಕೊಡು ಲೆವೆಂಚ ಅಂತೀನಿ ಇವೇನೇ ಅನ್ಪುಗ ಎಂತ? ನಮ್ಮ ಏಪಲ ಕುಲೇನು ಉಲಯೇಲೆಪ್ಪುನೆ ಅಲ್ಲಂದ್ರೆ? ನಮ್ಮ ಈ ಸರ್ತಿ ಕುಲೇನು ಒಂತೆ ಬಿದೈಲೆಪ್ಪುಗ ಓಟೆ ಪಿದೈ ಪಿದೈ ಬತ್ತೇರೆ ಕಾಲ ಚುಚ್ಚಿಡ ಚುಚ್ಚಲೆ ಅವು ನಾಯಿಯ ಮಾಲೆ ಅವು ಬೊಕ್ಕ ಕುಲೆ ಕುಲೆ ಪಲಂಕುನಿ ಪರಂಕುಡು ಉಚ್ಚೇತಿ ಹಾ ಪುಚ್ಚೆ ಪಲಂಕುನಿ ಅವು ಬೇತೆ ಬೊಕ್ಕ? ನಾಯಿ ಚುಚ್ಚುನು ಈ ಮಾತ ಅಗ್ಗಿಯುನು ಎಂಚಿನಿ ಒಲ ಒಲ ಕನೊತ್ತು ಓದಿ ಅಗ್ಗಿಯೊಂದೇ ಗೊತ್ತಾಗ ಎಂಚಿನ ಅಂಚಕ್ಕೆ ಗೋಪಾಲ ಒಂಜಿ ಒಂಜಿ ಬೇತೆ ನಮ್ಮನೆ ಮನ್ ಕೊಡುದು ಬೇತೆ ಅತ್ತೇನ ನಮ್ಮದು ಬೇಲ ಅನ್ಪುಗ ಎಂಚ ಈ ಉಲೈಲೆಪ್ಪುನ ರಾತ್ರಿ ಇದು ಆರ್ಕೆಸ್ಟ್ರಾದಿಂದ ಎಂಚವು ಉಲೈಲೆಪ್ಪಿನ ಕಾರ್ಯಕ್ರಮಗ ಆರ್ಕೆಸ್ಟ್ರಾ ಮಾಲೆ ಐಕ್ ಪದವೋ ಬಾದ್ನು ಮಾಲೆ ವಿನಹ ನೂಲು ನೂಲು ತಲಹ ನಮ್ಮ ನೂಲು ಕಡುಪು ಎಂಚಿನ ನೂಲು ತಿರುಪುರದಲ್ಲಿ ಬದಲಾವಣೆ ಮನ್ ಕೊಡುದು ಯಾ ಒಂಜಿ ಬೇಲೆ ಅನ್ಪುಗ ಎಂಚ ಇದು ನಮ್ಮ ಏಪಲ ಉಲೈಲೆಪ್ಪಿನ ಕಾರ್ಯಕ್ರಮಗ ನಮ್ಮ ಪುಂದಿ ಮಲ್ಪ ಅಂದೆ ಈ ಸರ್ತಿ ನಮ್ಮ ಪುಂದಿದ ನದೂತು ಒಂಜಿ ಗುಂದಿ ಮಲ್ಪುಗ ಹೌದಾಯಿಗೆ ಪುಂಡಿ ಒಂಜಿ ಗುಂಡಿ ಗುಂದಿ ಮಲ್ತು ದೈತು ಒಂಜಿ ತಾಳೆದ ದೈನದಕ್ಕ ಐನ ಕುದಿತ್ತು ಒಂಜಿ ಮಂಗಡ ಕುಲ್ಲಾಗ ಬೊಕ ಆಯ ನಮ್ಮ ಬೇಲೆದೆ ಮಂಗಿ ಬೈತಂದು ಲಜೆ ಮಲ್ತದ ಇಲ್ಲಗ ಪೋಯಲಿತ್ತಿ ಅಂತ ಎಂಚ ಬೋಡಲ್ಲ ಮಲ್ಪುಲೆ ಕಾರ್ಯಕ್ರಮ ಮಾತ್ರ ಇಟ್ಟೆ ಅವರು ದಾಯ ಬಂಡ ಗೋಪಾಲ ಆಯನ್ನ ದೋಸ್ತಿ ಅತ್ತ ಆಯ ಎಲ್ಲದಲ್ಲಿ ಬತ್ತೆಂಡ ಬಂದ್ರೆ ಅಲ್ಲಿ ಅತ್ತ ಅಯ್ಕಿ ದೋಸ್ತಿನ ಫಂಕ್ಷನ್ ಆಲಾನಂದ ಸಂಜಣ್ಣನ ಪುದರ್ ಬಂಗಾರವಲ್ಲಿಂದ ದೋಸ್ತಿ ಹಾಲಾದ ಸೈತ್ ಬೋತೆಗೆ ಬೊಕಾಯನ ಬುಧಾರೆಂಚಿನ ಹಾಲ ಅರ ದೋಸ್ತಿ ತೀರೋದು ಬಗ್ಗೆ ಎಲ್ಲ ಬಾತದ್ದು ಯಾಪ ಮನೆಯದೇ ಅಂದ್ರೆ ಎಲ್ಲ ಈ ಜನರ ಮಿತ್ತು ಹೋನಾಗ ಅಲ್ಪ ಗೇತದು ಉಂಟುದು ಎನ್ನ ಪುಂದಿನದ ನದದು ಗುಂದಿ ಮಲ್ತಲ್ದು ಕೇನೆಲು ಬಿಳ್ಳಿತ್ತ ಮೋಲೆ ಏನು ಬ್ರಹ್ಮಲಕ್ಕ ಸೇವೆ ಆಯ್ ಒಲೆಲ್ಲ ಓವಲ ತಿಂಗ್ ಮಲ್ತು ಆಯನ ಲೆಕ್ಕದ ಆಯನ ಬಾಲಿ ಎದ್ದೆ ಯಾರು ಉಲ ಇದ್ದಾನ ಇತ್ತು ಬೋಲ್ತು ಉಲ ಇತ್ತೆ ಅದು ನೇತ್ರಾವತಿಲ ಉಲ ಇತ್ತ ನೇತ್ರಾವತಿ ನೀನು ಎಲ್ಲಿದ್ಯಾ ಅದು
ಬಸಳೆ ದುಂಪದ ಅದಿಯಲ್ಲಿ ಬಾಜನ ಓ ಅಣ್ಣ ಇಡವಲ್ಲಿ ಆಲಿ ಅನ್ನ ಬುಡೇದಿ ಅಂದೆ ಎಂಕೆ ಅವನತ್ತು ಕಣಿಕರೆ ಕಿರೆಗಿದಾನೆ ಆತು ನಿನ್ನ ಬೊದೆದಿ ಅದು ಮಾಲ ಎನ್ನ ದುಂಬುದಾರಲ್ಲ ಓಲತ್ತ ಅಣ್ಣಂದೆ ಬೊಡ್ತೆ ಅಣ್ಣಂದೆ ಇರ ತುಂಬುದಲ್ಲ ಅವನು ಕಡ್ಕೊಡ್ತೆ ಎನ್ನ ಬಡಿದೆ ಬುದ್ಧಿ ಎಂದು ಕೋಪಂದು ಲಾಜಿ ಅಂದ್ರಾಜು ನವಡ ಮಾತುಂಡನ್ನ ಮಾತೊಂದು ಅಪ್ಪೆಮ್ಮೆ ಮಾತ್ರ ಜೈನು ಬಣ್ಣಕನ ಹೌದು ಉಂಡನ್ನ ಇಜ್ಜಿ ಅನ್ಪೆ ಉಂಡು ಅನ್ಪೆ ಒಂದು ಬೇತೆ ಬೇತಮ್ಮೆ ಉಂಟಾ ವಿಷಯ ಬೇತೆ ವಿಷಯನೇ ಬೇಡ ಅಂದ ನಂದು ಉಂಡು ಹೆಚ್ಚ ಒಂದು ನಿಮಿಷ ನಮ್ಮ ಪ್ಲೇಟಿಗೆ ಎತ್ತಿ ನಮ್ಮ ಪ್ಲೇಟಿಗೆ ಪಾಳೆದ ಪ್ಲೇಟಿಗೆ ಲದ್ದು ರೂಪಾಯಿ ಬೊಕ್ಕ ಸ್ಟೀಲ್ ದೇಕ ಮಾತ ಮಾ ಅಂಗಡಿದ ಮಾತ 500 ರೂಪಾಯಿ ಉಂಟು ಫುಡ್ದ ಪ್ಲೇಟಿಗೆ ಉದ್ದಿದ ಪ್ಲೇಟಿಗೆ ಅಂದ ನಾನ್ ವೆಜ್ಗೆ ಅಂದ 180 ರೂಪಾಯಿ 180 ಅನ್ನ 180 200 ರೂಪಾಯಿ ಆಯ್ತು 10 ರೂಪಾಯಿ ಹೆಂಗ್ ಕೊಡೋದ ಪಾಯ್ ಒಳ್ಳೆ ಕಮಿಷನ್ ಆಗ್ತದೆ ಮೊಳೆ ಬುಕೆ ಈರೆಂಚಿನ ನಾನು ಮ್ಯಾನೇಜರ್ ಹಾಕೊಳ್ಳಿ ಮ್ಯಾನೇಜರ್ಗೆ ಹಾಕೊಳ್ಳಿ ಎಲ್ಲ ಹಾಕೊಳ್ಳಿ ಮ್ಯಾನೇಜರ್ಗೆ ಎಲ್ಲ ಹಾಕೊಳ್ಳಿ ಕಮಿಷನ್ ಹಾಕೊಳ್ಳಿ ಬಣ್ಣ ಅಂದ ಖಾಲಿ ಇರುವುದನ್ನ ಖಾಲಿ ಇರುವುದ 200 ರೂಪಾಯಿ ಅಂದು ಒಂದು ನಿಮಿಷ ಕೋರಿಡ್ದಾದೊಂದು ಕೋಲಿದು ಸುಯಿ ಉಂದ ಅವಾಗ ಚಿಲ್ಲಿ ಉಂಡಾ ಚಿಲ್ಲಿಯ ಚಿಲ್ಲಿ ಮೂಲಿ ಜಿನಿಕಲು ತೂತುಗು ಬೋದು ಪಾಲೆ ಪತ್ತೊಂದು ಬತ್ತದು ಇಲ್ಲದ ಚಿಲ್ಲಿ ಮಲ್ತದ ಆವಲ್ಲ ಅದರಿಂದ ಬೊಕ್ಕ ಚಿಲ್ಲಿ ಪಾಲೆದ ಚಿಲ್ಲಿ ಪಾಲೆದ ಚಿಲ್ಲಿ ಅತ್ತನ್ನ ಕೋರಿದ ಚಿಕನ್ ಚಿಲ್ಲಿ ಜನ ಗೊತ್ತಿದ್ದ ಊರಿಗೆ ಕೋರಿದ ಚಿಕನ್ ಚಿಲ್ಲಿ ಗೊತ್ತು ಜನ ಇರಿಗೆ ಅದ ಅತಿ ಎಂಕ ಚಿಕನ್ ಚಿಲ್ಲಿ ಗೊತ್ತೊಂದು ಕೋಳಿದ ಚಿಕನ್ ಚಿಲ್ಲಿ ಗೊತ್ತಿಜ್ಜಿ ಮಾಲೆ ನಿಕ್ಕಲ ಒಂದು ಎಂಚಿನ ಅಂಚಿದಕ್ಕನ ಭಾಷೆ ಉಂಡತ್ತ ಬೊಕ್ಕ ನಿಕ್ಕಲಿಗೆ ಇಂಚಿ ಬಲಿಯಲ್ಲೇ ಪಾಸ್ತು ತಿಕ್ಕುವ ಉಂಡತ್ತ ಒಪ್ಪಂದ ಎಂಕಲ ಕ್ಯಾಟ್ರಿಂಗ್ ಅತ್ತ ಮಾಲೆ ಉಂಡನ್ನ ಅವು ಅಕ್ಲನ್ನ ಬೇಲೆದಕ್ಲು ಓ ಲಾಮ ದೇವೆಲೆ ಈತ್ ಮನೋಜ್ ದಿಗ್ಲಿ ಪೈ ಇತ್ತನೇ ಯಾನು ಬೇಲೆ ದೇ ಮ್ಯಾನೇಜರ್ ಬಕಂದು ತೈದಾಯ ಮನೆ ಪ್ರಕಾಶಕ್ಕೆ ಬಾರ್ದ ಮೇಲೆ ಅಲ್ಲ ಉಂಡನ್ನ ಹೋಳಿಗುಂಡ ಓಲಿಗೆ ಮೂಲಿಜಿ ಅವಳು ತವನು ಅಲ್ದ ಮಾಲಿಗೆ ಉಂದು ಈ ನಿನ್ನ ಜೋಲಿಗೆ ಬತ್ತೊಂದು ಅದೇ ಮಾಲಿಗೆಗೆ ಬೋದು ಓಳಿಗೆ ಕಾಣತ್ತದೆ ನಿನ್ನ ಒಮ್ಮೆಲೆಗೆ ತಿನ್ಪ ಉಂಡತ್ತ ಉಪ್ಪಲೆ ಉಂಡನ್ನ ಉಂಡು ಓಲಿಗು ಏತ್ ಒಂಜಿ ಲೋಡ್ ಬೋರ್ಡ್ ಎತ್ತವೆ ಒಂಜಿ ಲೋದು ಅಂದ ಉಂಡ ಎಂಚ ಎನ್ನ ಲೆಕ್ಕೋದು ಅಲ್ಪ ದಸ್ತ್ ಬಿನ್ ಗುಲಿಪಿಯಲ್ಲೇ ಒಂಜಿ ನಿಮಿಷ ಚಟ್ಟ ಮಾಡಿ ಉಂಡ ಚತ್ತಂಬದೆ ಕೋದೆ ಒಲಿ ನಂಜಿ 150 ಉಂಟು ಐನ ನೆಲಕ್ಕೆ ಬಾದ್ದು ಛತ್ತೆ ಅವೇ ಛತ್ತಂಬದೆ ಉಂಡತ್ತ ಉಪ್ಪಲೆ ಉಂಡನ್ನ ಅವು ಅಕ್ಲನ್ನ ಪಾತ್ರ ದೆಕ್ಕು ಎಲ್ದಿ ಯಾಕಾರ್ದವೆ ಅಥವಾ ಮಾತ್ರ ನಾನು ಈತಿ ಎಳ್ಳಿಯ ಮಾತ ಚದ್ದಿವಾದ ನಿಂಚ ಬಾಜನ ದೆಕ್ಕೆಲ್ಲ ಓಲೆ ದೆಕ್ಕಲಿ ಎಂಚ ಮಾಲ್ಪುರಿ ಉಂಡ ಮಾಲ್ಪುಳಿ ನಾಲ್ ಕಂಬುಳಿ ಪುಳಿ ದಾವಕೇನ ಚಿನ್ನ ಏರು ಮಾರಿದ್ಯ ಏನು ಮಳೆಲ್ಲ ಬಂದದ್ದು ಎಂಗಲ್ಲ ಕ್ಯಾಟರಿಂಗ್ ಅಂತ ಮಳೆ ಉಪ್ಪನೆ ಆಯ್ತಮ್ಮ ಅತ್ತೆ ನಾಯಕ ಮಾರಲ್ಲ ಇರೇಗ್ಲ ಮಾರಲ್ಲ ನಿಕ್ಕೆ ಯಾನ ಸಾಲಿ ಇಲ್ಲ ಈ ಸಲಿತನೆ ಅವಳು ಪಿಲವದ ಮೇಯ್ತು ಪೋದು ಓದೇದೆ ಬೊಗ್ಗೋಣ ಒಕ್ಕಿಂಚಿನ ನಾಯ ಉಂಡು ಯಾರು ಎತ್ತವಣ್ಣ ಈರು ಟೆನ್ಷನ್ ಮಲ್ಪು ಏನಡ ಜನ ಉಂಟು ಏನಡ ಉಂಟು ಎಂಚಿನ ಫಂಕ್ಷನ್ ಎಂಚಿ ರಮೇಶನ್ ಏತಿ ಏತಿ 5,000 ರಾಜೇಶ್ ಓ ಲಾಮ ದೇವಿ 5,000 ಜನತ ಫಂಕ್ಷನ್ ಓಳುನೆ ಒಂದಲು ಬೈದಿನಿ ಮೋಳೆ ಫಂಕ್ಷನ್ ಲೆಕ್ಕೋದು ಎನ್ನ ಕಾಲದ ಕಂತನ ಮತ್ತೆ ಗೊಲೋನೆ ಸಂದವ 5,000 ಪೀಪಲ್ಸ್ ಮೊದಲು ನಾನು ಬಿ ಪಾತಿರ್ನಾಗ ಬಜ್ಜಿ ಎಲ್ಲಿ ಫಂಕ್ಷನ್ ನೀನು 5,000 ನಲಮಣಿ ಎಲ್ಲಿಯ ಮಲ್ಲ ಆತ ಮಲ್ಲ ಫಂಕ್ಷನ್ ಎಂಚದಿಕ್ಕ ಮಲ್ಲ ಫಂಕ್ಷನ್ 5,000 ನಾನು ಎತ್ತವೆ ಈರು ಟೆನ್ಷನ್ ಮಲ್ಪು ಏನೋ ಚಲ್ಲು ಮಂತೊಂದಿತ್ತ ಅದು ಎಕ್ಲ ಬೊಕ್ಕ ಚಲ್ಲಲೇನು ಚಲ್ಲೆ ಅನ್ಬ್ರೊಕ ಚಿಲ್ಲು ಒಂದೆಲ್ಲ ಅಂಚತ್ತಿ ಶೋಭಿನ ಲೆಕ್ಕಡು ಒಂಜೆ ಒಂಜಿ ವಾಟರ್ ಇಜ್ಜಿ ಬಂದೊಂದಿತ್ತ ಮತ್ತೆ ಸೋಬಿನ ಲೆಕ್ಕೋದು ಇನಿ ಮೊತ್ತ ಒಂಜಿ ಪ್ಲೇಟ್ ಗೋಬಿ ಓದಲಿತ್ತದು ಮಾಲೆ ಎಲ್ಲದ ವಾಟರ್ ಎನ್ನ ಅವಸ್ಥೆ ಮಾಲೆ ಎಂಚಿನ ಫಂಕ್ಷನ್ ಎಂಚಿನ ಬಿನ್ನೇರು ಬೈದಿನಿ ಬಿನ್ನು ಬಿನ್ನೇರು ಬೈದಿನಿ ಬತ್ತಿನ ಬಿನ್ನೆಲು ಮಾತ ಮಕ್ಕಳು ಕತ್ತರಿ ಸಾಣೆದಾಕಲ್ಲ ಬಿನ್ನೇರು ಬೈದಿನಿ 5,000 ಜನ ಬಿನ್ನೆಲು ಓದಿ ಬೈದಿನಿ ಮಾಲೆ ಎನ್ನ ಲೆಕ್ಕದ 5,000 ಜನ ಬಿನ್ನೆಲು ಅವು ಮೈಸೂರು ಅಲಮಣಿಗೆ ಬೈದಿನಿ ಅದು ಹೆಚ್ಚಿನ ಅಂಶ ಕೇರಳಗ ಬೊಳ್ಳವತ್ತದ ಪೂರಾ ಕೇರಳ ಬೆನ್ನೆಲ್ಲ ಲೆಕ್ಕ ಬೈದಾನ ಅಂತ ಮುಂಚೆ ಬೈದಿನ ಬುಕ್ಕ ಹೆಚ್ಚಿನ ಅಹಿಂಸಾರತ್ತು ಬೊಕ್ಕ ಅಹಿಂಸಾರತ್ತು 5,000 ಅಂಚನ 500 ಜನತ್ತ ಅದು ಅದು 500 ಬುಕ್ಕ ಬೊಕ್ಕ ಐತಿಯಾ 5 ಜನ ಖಾಲಿ 5 ಜನನ ಪತ್ತೊಂದು ಮೂರು ಎಂಕ್ಲಿ ನಲಕ್ಕ ಬಲ್ಪ ಇದೆ 5 ಜನ ಖಾಲಿ 5 ಜನ 5 ಪೈಯು ಅಲ್ಲ ಈ ಒಂಜಿ ಬೇಲೆ ಅಂತ 5 ಜನ ಅತ್ತ ಅಕ್ಲೇನೆ ಮೂಲು ಒಲ್ಲ ಅಲ್ಪ ಬೆಲ್ಲ ಅಕ್ಕ ಮಕ್ಕನ ಓತೆಲು ಉಂಟು ಅವಳು ಪೂತ ಅಕ್ಕಲೇನ ಒಣಸ್ಸು ಮಲ್ಪದ ಅಲ್ತಲ್ದೆ ಕಾದ ಪೂತ ಅಕ್ಕಲೆ ಇದೇ ಬಚ್ಚವಳನ್ನ ನಿನ್ನನ್ನು ಕೇಳುವೆ 5 ಜನ 5 ಜನ ಅಂದ್ರೆ ಮತ್ತೊಂದು ಈಗ ಅತ್ತ ಮೂರು ಮಲ್ಕೊಳ್ಳಿ ಹೆಚ್ಚಿನ 5 ಜನಕ್ಕೆ ಮತ್ತೆ ನಿಕ್ಲಿಗೆ ಆದ ಬೇಲೆ ನಿಕ್ಲಿಗೆ ಬೇರೆ ಕ್ಯಾಟಲಿಂಗ್ ಒಂಜಿ ಗೌಲ ಉಂಟಾಕ ನಿಕ್ಲಿಗೆ ಬೇತೆ ಬೇಲೆ ಇದ್ದತ್ತ ಲಾಕ್ಡೌನ್ ಎಂಕ್ಲಿಗೆ ಬೇಲೆ ಲಾಕ್ದ ಉಣದು ಎಂಕ್ಲಿಗೆ ನಟ್ಟು ಏನೆಂಗ್ಲಿ ಅದಲ್ಲೇ ಅವೇ ಜನ ಇನಿ ಬುದೆ ಇನಿ 10 ಗಂಟೆ ಕಾಸು ಜನ ಮನಿ ಪಚ್ಚಿ ಹಲೋ ಅಂದ್
ಐನು ಜನ ಅತ್ತ ಅದೇ ಐನು ಯಾನ್ ಎನ್ನಿ ಬೇಗ ತತ್ತು ತಿಂದು ಐದು 25 ತಾರ ಬೇರೆ ಪಾಡ 5 ಜನ ಅತ್ತ ಬೇಗ ತತ್ತು ತಿಂದು 25 ತಾಲ 5 ಪೆಲಪಲ್ಲ ಪೆಲಪ. ಅಂದ್ರೆ ಇದವಲ್ಲ ಅವಳು ನಮ್ಮ ಪೆಲದ್ದಾನೆ ಸಮಾಜಿ ಮಾಲೆ ಅವಳು ಎದುರು ಕುಳಿದೆ ಅಂಚೊಳ್ಳಿ ಆಯದ ಪೆಲಪಲ್ಲ ಇವ್ರೆ 25 ತಾರ ಬೇರೆ ಅವ ಬೆಲೆ ಬೆಲೆ ಅನ್ನ ಮೂರು ನೆರಿಯರನ್ನ ನೆಲ್ಪುನ ತಮ್ಮಳು ದೊಣ್ಣೆತ್ತು ನನ್ನ ನೆತ್ತಿಗೆ ಹಾಕಿದ ಕೆಲ್ಸ ತತ್ತು ತಿಂದು ಅವು ಕೆಲವು ಕನ್ಫ್ಯೂಷನ್ ಮತ್ತ ಹಾಕೊಂಡು ಇಜ್ಜಿನ 5 ಜನ ನಮ್ಗೆ ವಾಟರ್ ಬರ್ಬೇಕು ಅಮೌಂಟ್ ಅಣ್ಣ 5 ಜನ ಅಂತ ಸರಿ 5 ಜನ 5 ಜನ 5 ಜನ 5 ಜನ ತಾಳ ಬೆಲೆ ಪೇನ ತಾಳ ಬೇರೆ ಒಂದು ಸರಿ ಬೊಕ್ಕ ಎಷ್ಟು ಜನಗೆ 8 ಜನ ಎಕ್ಕಡಂದ ಖಾಲಿ ಒಂಜಿ ಜಾಸ್ತಿ 8 ಜನ ಏನ್ ರೈಸ್ ಅದು ಈ ರೈಸ್ಗೆ ಎಂಕ್ಲು ಸೈತಾನೆ 25 ತಾರ ಬೇರೆ ಅಂತ ನಂಗೆ ತಾತ ಅನ್ಕೊಂಡ ఆయన సీదా పిల్ల గొంతు పాడుతూ కుదాదగి తిప్పి ಅಂತ ಹೆಚ್ಚಿನ ಅಂತ ಅವನು 8 ಜನ కానీ ఆజి జనత ಇಡೀ ಟೌನ್ ಅಲ್ಲಿ ಅಂತ టౌన్ ఈ తెప్పున అంద మగ ఎంచ తెప్పందు పోత 8 ಜನ ಅಂತ ವಾಟರ್ ಡಿಂಬೆ ಟೌನ್ ಅಲ್ಲಿ ತಿಪ್ಪೆ కానీ ఆజి జనత 8 ಜನ కొంచెం బెల అనుకోని దా పత్ నేను వతాను ఈ పల్స్ నక్కలికి కొనదు కొల్లవ 8 ಜನ ಮುಳು ಅಂಚಪ್ಪಲಾಯಲ ಎಂಕ ಗೌಳ ಒಂದು ಮಾಲೆ ಈ ಒಂಜಿ ಬೆಲೆ ಅನ್ಕು ಅಕ್ಕಲ ಕೈತಿ ಪಲ್ಸ್ ಕೊಲ್ಲು ಬೊಕ್ಕ ಐತು ಒಂಜಿ ಲದ್ ಮಾತ ಮಂತಲ ಪ್ರಸಾದದ ಕತ್ತುಂಡು ಐತುಂಡು ಏಲಾಯಿನೇ ಲದ್ದನೇ ವ್ಯಕ್ತಿ ಐನು ಮುತ್ತುವೆನ ಆಯ್ನ ನೆಲ ಸಂತಾನ ಅದು ಬಲ್ಪಾತ ಅದು ಕೋನಗ ನೇತ್ರಾವತಿ ಸುದೆಕ್ಕಲಾಗಿದೆ ಮಣದ್ದನಿ ಮೂಲ ಅರಿವೆ ಬಾಕಿಲ್ದೆ ಆಯನ ಪುನದಿ ಸ್ಟಾರ್ಟಿಂಗ್ ಸೀದಾ ಇಂಚಿ ತಿಳಿಯಲ್ಲ ಜಾಗೃತಿ ಮಗ ಅವ ಮೂದೈದು ನಿನ್ನ ಪೊಪ್ಪ ಡಬಲ್ ಪೇಮೆಂಟ್ ಕೊಲ್ಲಿಯಲ್ಲ ಕಾತೊಂದು ಇನ್ನುಂಡ ಮನೆ ಮೊಳಕ್ಕೆ ಬಲ್ಲಿಯ ಬಲ್ಲಿ ಮಾರಿ ಪತ್ತಿನ ನಿಕ್ಲೆನು ಸಾಂಕಂದ ಆವ ಮಾಲೆ ಹೆಂಚಿನ ಅವಸ್ಥೆ ಅಣ್ಣ ಒಂಜಿ ಇಲ್ಲಡೆ 8 ಜನ ಬಿಂದೇರು ಬೈತಿದ್ದಿ ಮಕ್ಕಳಿಗೆ ಇಲ್ಲಲೆ ಅಡಿಗೆ ಮಲ್ತೆ ಕೊರ್ರೆ ಸನ್ನೆ 5 ಮೂರು ಕ್ಯಾಟ್ರಿಂಗ್ ವರ್ಗುನು ಅಣ್ಣಪ್ಪ ಹೆಂಚಿನ ಅವಸ್ಥೆ ಅಣ್ಣ ಎಂಚಿನಂತ ಎಂದ ಪ್ಲಸ್ನೆ ಬೊಕ್ಕ ಹೆಂಚಿನವು ಅವೇ ಇದೇವಲ್ಲ ರಾಜಣ್ಣ ನಮ್ಮ ಕ್ಯಾಟ್ಲಿಂಗ್ ದೆಂಜಿಗೆ ವಾಲ್ದು ಕೊಡ್ತಾರ ಇದ್ದಿ ಕೊಂಚ ಮಲ್ಲ ದೆಂಜಿ ಒಂದು ಅಣ್ಣ ಅವ್ಜಿ ಹೆಂಗೆ ಅಂತ ಸರಿ ತುಯ್ಜಾರ ಇರು ಸೊಂಟ ನೆಗಾರ್ದಲ್ಲೇ ಗೋಬಿ ಹೋಯ್ನುಲ್ಲ ಎನ್ನ ಪೆತ್ತಿಗ ಬೊಕ್ಕ ಹೆಂಚಿನವು ಎನ್ನ ಕಾಲ್ಗಾತ ಪವಲ್ ಉಂಟು ಬೊಕ್ಕ ಹೆಂಚಿನ ಇರು ಒಂಜೊಂಜಿ ಮಲ್ಪುವಾರ ಮಾರ ನಿಕ್ಕ ಒಂಜಿ ಕೊಲ್ಲೋದ ಏ ಬೊಚ್ಚಿ ಅತ್ತೇನ ಹೂವು ಅವು ಹೆಂಚಿನ ಏನು ಮಾಲೆ ಇದು ಇದೇವಲ್ಲ ಇದು ಆತಿ పోతుందత్త కాలేదుందత్త ఆటిగలినది ఆతి కాలేజీ బయదిని అన్న అత్యన్న ఆటిగలిన జక్కి ఓకే సరి తూలగేరుంది అలా ಒಂಜಿ ವಿಕೆಟ್ పోతుంది ನನ್ನ ಏತ್ ಒಂಬ 10 ವಿಕೆಟ್ ಉಂದ ದಾದವ ಅಯ್ಯೋ ನಾನು ಮುಸುಂತುನು ತೂಲಮ್ಮ ಅಂದಣ್ಣ ಒಂಜಿ ಕಜಿಪುದ ಪುಲಿನ ತಿನ್ನವೇ ಮೋನೆ ನನ್ನ ದಾನೆ ಅಲ್ಪ ಮಾಲೆ ಮೂಜಿ ತಿಂಗೋಲು ನಮ್ಮ ಬ್ಲಾಂಕ್ ಗೆ ಮಾಲೆ ಚಿರನೊಂದು ಇಂಚಿನಂದ ಎಸಿ ಬಿತ್ತು ಮಲ್ತೊಂದು ಬೈದಿನ ಅಂದತ ಮಂಗ್ಯರಣ್ಣ ತೆಕ್ಕಂಗೆನ ಮಂಗೆ ಒಂಜಿ ಸೈಪಿನ ಜತ ಉದ ಇಂಚಿ ಸಾವದ ಮಂಗೆನ ನಿನ್ನ ಇದನ್ನೊಂದು ಐಡಿಯಾ ಬರ್ಬಿಡಣ್ಣ ಈ ಸಲ್ತಿಲ್ಲ 5 ಜನ ಕೊಲ್ನೆ ಐಡಿಯಾ ಗೊತ್ತಾನ ನಿಕ್ ಒಂಜಿ ದೊಕೊಮ್ಮ ಕೊಲ್ಲಿಲ್ಲ ಆಯ್ತ ಕರ್ನಾಲ್ದ ಐಡಿಯಾ ಅಣ್ಣ ಇದಿನ ನೀವು ಕೊಲ್ಲಿಲ್ಲ ಆಯ್ತ ಕರ್ನಾಲ್ದ ಐಡಿಯಾ ಗನ್ನಲ್ದ ಐಡಿಯಾ ಎಂಚಿ ಒಂದು ಐಡಿಯಾ ಫೈಲಣ್ಣ ಕನ್ನ ಅಂದು. ಇದು ಬೇತಿನ ಐಡಿಯಾ ಕೊಡ್ತೀನಿ ಎಂಚಿನಗೆ ಮಂಗೆ ಬತ್ತಿನ ಕರ್ನಾಲ್ ತೂಕೊರ್ದು ಒಂದೆರಡು 10 ಬಿಟ್ಟ ಲೆಕ್ಕ ಮಾಡ್ತು ಕರ್ನಾಲ್ ದಕ್ಕಲ ಇನ್ನು ಕಾಂಡೆ ತುಪ್ಪಣ್ಣ ತಾರಿಡು ಮತ್ತೆ ಮಂಗೆ ಮತ್ತೆ ಕುತ್ತಕೊಳ್ಳೋದು ಅದ ಅವಕಾಯ್ತ ಒಂಜಿ ಪಲ್ಮನೆ ಅಂತ ಪ್ಲೇಸ್ ಬಂತ ಅವು ಆತೇನ ಮಂಗೆ ತಾರಿಡುಂಡ ಗರ್ನಾಲ್ ತೂಕೊರಿ ಗರ್ನಾಲ್ ತೂಕೊರ್ದು ಒಂಜಿ 2 3 4 5 ಗಲ್ಲಲ್ಲಿ ಓದಿ ಪೈ ವಾಟ್ ಹಾಗೆ ದೀತ ಮಾಲೆ ಸಾವು ಅದು 7 8 ಡಿಸ್ಪ್ಲೇ ಹೋಗ್ತದಣ್ಣ ಅವಸ್ಥೆ ಮಾಲೆ ನನ್ನ ಓ ಬೇಟಿ ಬೇಟಿ ಬೆಳೆದಿದ್ದೀನಿ ಬೇಟಿ ಮೇ ಬೇಟಿ ಅವಳ ನಡೀತೀನಿ ಬರ ಬಾಸರ್ತಾವ್ಜ ರಾಯ ಗದಿ ಗದಿ ಕೇಂದ್ರ ಮಾನಸಿಕ ಹಿಂಸೆ ಕೊಲ್ಪ ಮಾಲೆ ಎಂಚಾದುಪ್ಪಣ್ಣ ಎಂಚಾದುಪ್ಪು ಎಂಚ ಆದು ಬುಕ್ಕ ನಿಕ್ಕ ದೌತುದೆ ಎಂಚ ಆದು ಮಾತತ್ತ ಅದೇನ ನಿನ್ನ ಸಂಶಯಕ್ಕೆ ಏನಾದ ಫಲಿಯಾಲ ಒಂದು ಮುಪ್ಪೈ ನನ್ನ ಕೆಮ್ಮಲ ಒಂದು ಮಾ ಎಂಚ ಆದು ಪತ ಒಂಜಿ ನಿಮಿಷ ಅಲ್ಲ ಅಣ್ಣ ಐಟು ದಾಳ ತೋಜಿ ಅಣ್ಣ ಕತ್ತಲೆ ಕತ್ತಲೆ ತೋಜುಡು ಎಂಚ ಐಟು ದಾಳ ತೋಜಿ ಕತ್ತಲೆ ಕತ್ತಲೆ ತೋಜುಡು ಅದ ఆయన ಮೋನೆದ ಮಾತದೆತ್ತನೇ ದಾಳ ತೂಚಿಗೆ ಅಣ್ಣ ನಿನ್ನ ಮಾತ ಪೆತ್ತು
ತಿನ್ಪುನವೇ ದಯಲಕ್ಷ ಅಂಚೆತ್ತ ಈಗ ಫ್ಲಾಶ್ ಮಾಡಿದೆ ಪುಳಿ ಐಕ್ ಫ್ಲಾಶ್ ಯಾವಂದ ಮಾಲೆ ಓಕೆ ಐಕ್ ಇಂಚ ದೊಂದಿ ಮತ್ತೊಂದು ಬೋದು ಈ ಫ್ಲಾಶ್ ಮಾಡಿದೆ ಪುಳಿ ಪಂದಿ ಅನ್ನ ಫ್ಲಾಶ್ ಬಾರ್ದು ಒಂಜಿ ನಿಮಿಷ ಓ ದೇವತು ದಾದ ಅವಸ್ಥೆ ಮಾಲೆ ಮೇಪ್ಲವಳು ಪೂತಲೆ ಕಾತು ದೇವಲೇ ನಿಕ್ ದಾಮೆ ಅನ್ಪುಣ ಮಾಲೆ ಅಣ್ಣ ರೆಡ್ಡಿನರೇ ದೇವಡು ರೆಡ್ಡಿನರೇ ದೇ ఒక ఇనిదానే బయదని ನನಗೆ ಚಾರ್ಜರ್ ಬಾಕಿ ಹತ್ರ ಅಣ್ಣ ఓవి అవు చాలు చాలు ಅವ್ ಚಟ್ಟೆ ಬಿನ್ನಿದೆ మళ్ళా పిన్ను పోతుంది అత్తే ಓ ಅಣ್ಣ అది ఇత్తపుల మళ్ళా పిన్నిచ్చి కాలి చెత్త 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 పిన్ను ಒಂದು ఉల్ల ఇస్తుందట ఇస్తాను ఇదిందైతే జంజి నేలుందైతే 4 మొబైల్ నేలుంది ai bana lagi போது பூலிய போதே ராம குஞ்ச போதியா ಓ ಕುಸುಮಕ್ಕ ಮಕಂದಿ ಎಲ್ಲಿ ಒತ್ತುಗಿಲ್ಲ ಮಾಮಿ ಬೈದಿನಿ ದೇ ಯಾನ್ ಉಲ್ಲೆತ್ತೆ ನನ್ನಡ್ದು ಪಕ್ಕ ಏರ್ಕೆ ಎಂಡಲ್ಲ ಯಾನ್ ಉಲ್ಲೆ ಎಂದು ಪನ್ನಡಾವೆ ಅವೇ ಕುಸುಮಕ್ಕ ಏತ್ ಬೇಗ ಆ ಜನ ಪಿಕಪ್ ಆತ ನಿಮ್ಮಲ್ಲಿ ಅತ್ತ ಇದು ಸಮಯ ಒಂಜಿ ಲಜೆ ಇತ್ತದಲ್ಲ ಅದೇ ಬೈಕಲ ಒಂಜಿ ಟೆಕ್ನಿಕಲ್ ಪಾಯಿಂಟ್ ಉಂದು ಮಾಲೆ ನೀವು ಬರಂದಿರಣ್ಣ ಅಕ್ಕ ಎಂಕುಲು ಬಾಲೆನ ದುಬೈಗೆ ಬಿಡ್ದು ಬರ್ತೀನಿ ಪುಂಜಿ ಹೋಗಿತ್ತೆ ಕುತುಂಜಿ ಬಾಲೆ ಅಂತ ಬಾಲೆ ರೀತು ಓ ರೀತು ಕುಳಿತಬಹುದು ದುಬೈಗೆ ಹುಡ್ತೋತಿನ ఒక దుబాయే ఇదే బతుది ఆయన కొనేలా ಗೊತ್ತಾ ನಂಗೆ ಸಾಮಾಜಿಕ ಪ್ರಜ್ಞೆ ಬೋದು ಮಾಲೆ ಏನ್ ಚೈತುಂದ ಆಯ್ತು ಅತ್ತಪ್ಪ ವಿಮಾನದ ಸ್ಟೇಷನ್ಗೂ ವಿಮಾನಗಳ ತೇಸನ ಏರ್ಪೋರ್ಟ್ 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 ಅಂಚೆ ಬಂದವು ಪಾಸ್ ಪೋಲ್ತದ ಅಮ್ಮಿ ಅತ ನೀವು ಬರಂದಿರಣ್ಣ ವಿಮಾನದ ಉಲಯಂಜಿರ್ತು ಓಡು ಈ ಅಪ್ಪ ಗೊತ್ತೀನಿ ಅವು ಇರ್ತಿದ್ದ ಐಪೋತಿ ಪುನಗೆ ಹುಳ ಐಪೋದಿತ್ತೆ ಇದಕ್ಕೆ ದಾಯಕ ಅಧಿಕ ಪ್ರಸಂಗ ಮಾಡಿ ಪದ ಪುಲ್ಲು ಅಕ್ಕ ವಿಮಾನದ ಉಳ ಇರ್ತಿತ್ತು ಸತಿ ದಾಯಕ ಏನಿಲ್ಲ ಪೋಯ ಮಾಲೆ ಮತ್ತೆ ಮತ್ತೆ ನಮ್ಮ ಮುಸುಂತುಗುಲತ್ತದು ಆತಲಗಲ್ಲಿದೆ ಅತ್ತಪ್ಪ ಕಿಲಿನ ಪಂಡ ಕಿಲಿನ ಕ್ಲೀನ್ ಆ ಜನ ಎಂಚಿನ ಸಾಲೆದ ಬಾಕದು ಐಸ್ ಕ್ರೀಮ್ ಮಾಡ್ತ ನೀವು ಬರಂದಿರಣ್ಣ ಇದು ವಿಮಾನದಲ್ಲಿ ಉಂಟೊಂದು ಪತ್ತರೆ ಕಂಬ ಇಜ್ಜತಿ ಅಂದ ಇದು ಮುತ್ತೊಂಜಿ 4 ಸಾಮಿಯಾನದ ಕಂಬ ಮತ್ತ ಕೊಂಡು ಹೋದ ಅಂದಕ್ಕ ಎಂಚಿನಣ್ಣ ಅದಕ್ಕೆ ಸಾಮ್ಯಾನದ ಕಂಬ ಹಾಕೊಂಡ ಇಡೀ ಒಂಜಿ ಕಂಗ ಓಡವು ಎಂಚಿನ ವಿಮಾನದೊಳೆ ಮೊಸಲು ಕುದಿಕ್ಕಿ ಒಂದ ಮಾಲೆ ವಿಮಾನ ಉದ್ದತ್ತಿರಣ್ಣ ವಿಮಾನ ಉದ್ದಾತ ನೀವು ಬರಂದಿರಣ್ಣ ವಾ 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 ದಾದಿ ಓ ಅಣ್ಣ ದಾದಿ ದಾದಾಯಿ ಬೊಕೆಂಜಿನ ಏಪಲ ಯಾನೇ ಓಪನ್ ಹೋದ ನಿಕ್ಲೇಕ ಮತ್ತ ಓಪನ್ ಎಲ್ಲ ಅಪ್ಪ ಜಮಾಲೆ ಅಂಚನ ಒಕ್ಕದಿದ್ದ ಅರ ಇದ್ದಿಲ್ಲ ನಾನು ಮರ್ತಾಯಿನ ನೀವು ಬರಂದಿರಣ್ಣ ಓ ಈ ಎನ್ನ ಮಗೇನ ಅಂಚೆ ಧ್ಯಾನಿದೆ ಬಚ್ಚುನು ನಾನು ಅವನು ಏನ ಎಂಕ ಬಚ್ಚನದು ಈ ಎಂಚ ಓ ಬಂದ ಅವೇ ಇದು ಬೋಡ ಧರ್ಮ ಹೋಯ್ತು ಬರಂದರಣ್ಣ ಅವೇ ನೆಂಚಿನಾಗೆ ഞാനെന്ന എന്തൊക്കെ കോൾഗേറ്റ് മുട്ടണ്ടാവ ಈ ಕಾಲ್ಗೇತು ಮುತ್ತಲ್ಲ ಅವೆಲ್ಲ ಬಕ್ಕ ಕಕ್ಕುಸದ ಎಪ್ಪನ ಬ್ಲಸ್ಸದ ಮತ್ತೆ ಸಮ ಉಲ್ದವ ಅಲಮಾನೆ ತುಗಿಯಲ್ಲ ಬಿತ್ತಿಲ್ಲ ಬಲಿ ನೀವು ಬರಂದಿರಣ್ಣ ದಾದಿ ಅದು ವಿಮಾನದಲ್ಲೇ ಬಾಲೆಗೆ ಸೀಟ್ ಇಜ್ಜಂಡಪ್ಪಿ ಮುಖ ಮುತ್ತೂರ್ದು ಅಡಿ ಮುಟ್ಟು ಉಂಟೋದಿ ಓದ್ತೀನಿ ಬಾಲೆ ಅತ್ತಪ್ಪ ಕಂಡಕ್ಟರ್ ಎಡ್ಡೆತ್ತಿನಟ್ಟು ಸೀಟ್ ಮಾಡ್ತುಕೋರಿ ಎಂದು ಕೊಂಜಿ ಕಂಟ್ರಾಕ್ಟರ್ ದುಂಬೆ ಎದ್ದ ಇತ್ತು ನಂದ ಅತಿ ನೀವು ಬರಂದಿರಣ್ಣ ಎಂಚಿನ ಇದೆ ಅಂತ ನಿತ್ಯಣ್ಣ ಬತ್ತೀರಿ ಒಳ್ಳೆಯದೇ ಓ ನಮ್ಮ ಅಣ್ಣೆ ಬೇರೆ ಕಲಿಚಲ್ಲ ಬೇರೆ ಅಣ್ಣ ಅಕ್ಕ ಒಂಜಿ ವಿಮಾನ ಅಂತ ಬಿತ್ತು ಬಾಕಿ ಆಗ್ತದೆ ಇದು ಓಡಿ ಚಪ್ಪಡ ಒಂದು ಆಲೋಚನೆ ಮಾಡಿ ಅಂದ ನಾ ವಿಮಾನ ಬತ್ತಿ ಸಾತಗನ್ನ ನಮ್ಮ ವಿಮಾನದ ಮೂಲು ಜಪ್ಪದಗನ್ನ ಆಯ್ತಾ ಮೋನೆ ಆಮೆ ಇತ್ತು ಬೀಲ ಈಮೆ ಇತ್ತು ಪದೆ ಮೂಜಿ ತುಂದು ಮಲ್ಪುನನ್ನ ಮೂಜಿ ಜನಕ್ಕೆ ಪತ್ತನ ಎಂಚಿನ ತೇಡೇನಿ ಓ ಲಾಮ ನಿಕ್ಕು ವಿಷಯ ಗೊತ್ತಿಲ್ಲ ಹಾಗೆ ಮಿತ್ತಿತ್ತನ ಒಂದು ವಿಮಾನ ಮಾತ ಕದಲಗ ಬೂಂದಾಗೆ ಅವೇ ತೇದೆ ತಿಮಿಂಗಿಲ ಮಾತ ಏಬೇ ಏನ ಕರ್ಮ ಕಲ್ಮದ ಅದೇ ಯಾನ್ ಅನ್ನೆ ವೈದಿನಿ ಬುಕ್ಕಿ ಯಾನ್ ಪೆಲ್ಮಳಿ ವೈದಿನಿ ಓಳಿತು ಅಂಗಿದ ಬೀಸಿನಿಗೆ ಇದು ಬರಂದಿರಣ್ಣ ನಿತ್ಯಣ್ಣ ಎತ್ತಿನಟ್ಟು ಉಪಕಾರ ಅಂಡು ಅರ್ಣ ಕಾರಡೆ ಎಂಕುಲು ಬಾಲೆನು ವಿಮಾನದ ಸ್ಟೇಷನ್ಗೆ ಬಿಡ್ದು ಬರ್ತೀನಿ ಲೆಕ್ಕ ಬಕ್ಕ ಮಾತ ಧರ್ಮಗೆ ಯಾವದತ್ತ ಅಂದ ನಿತ್ಯಣ್ಣ ಬಾಡಿಗೆದ ಕಾಸುಂಡತ್ತೆ ಯಾನ ಬುಧಾರ ಕೊಡ್ತೇವೆ ಯಾಯ್ತು ಕೇಂದ್ರ ಅದು ಇಲ್ಲಿತ ಕೇಂದ್ರತೆ ಪನ್ ಕಾಪುಂಜ ವಿದ್ಯೆ ಕೊಲ್ಪುಂದ ಈ ಎಂಕ್ ಸಾಧಾರಣ ಏತು ಬುಧಾರ ದಾವದೊಂದು ಎಂಕಿ ಗೊತ್ತಿದ್ದ ಅತಿ ಯಾನ ಬಕ್ಕ ಮಹಿಳಾ ಮೀಸಲಾತಿಗೆ ಯಾನ ಗೌರವ ಕೊಲ್ದು ಅಕ್ಕ
ಉಪ್ಪದು ಕೋದೆಲ ಮುತ್ತಾಯ ಬೈ ಗೊತ್ತಾನೆ ಪುರಂದರಣ್ಣ ಅಂಚ ಪನೊಚ್ಚಾವೆ ಏರೇರಿಗೆ ಏತೇತ ಸಾಲ ಹೊಡೆದು ಪೂರ ಬರೆದಿದ್ದೆ ಕಾಲಿ ಬಲೆ ಪುಳಿ ಮಾತ್ರ ಕೊಳ್ಳಿ ಕೊರಿಯರ್ ಉಂಡಿ ಎಲ್ಲಂಜಿ ಬಾಲೆ ರೀತು ದುಬಾಟಿದ ಸಂಬಳ ಕಡಪುಡ್ನಾನೆ ಮಾತೆರೆಗ್ಲ ಸಾಲ ಪಟ್ಟದು ಬಿಡ್ಪುನಿ ಅನ್ನಂದ ಏ ಬಾಲೆ ಲೀತು ನನದು ಬೈಗ್ ಬೋದು ಅವಳು ಬೇಲೆ ಮಲ್ತದ ಕಾಸು ಮಲ್ತದ ಆ ಊಳುಗು ಕಾಸು ಮತ್ತ ಕದ ಪುಡ್ದು ನಿಕಲ ಸಾಲ ಸಂದನಗನ್ನ ಇದೀ ಭೂಮಿ ಅದಿ ಮೇಲ ನೇ ಕುಸುಮಕ್ಕ ನನ್ನ ಕಾಸು ಚೂರು ಜಾಗ್ರತ ಪ್ರಧಾನ ನಮ್ಮ ಕಷ್ಟಕಾಲ ಏರಾಡು ಉಪಕಾರ ಮಲ್ತಿರ್ಬಾರ್ದು ದಂಡ ಅಕ್ಕಲ ಕಷ್ಟಕಾಲ ಬಿಟ್ಟು ಕಾಪಳು ಅವ್ರು ತುಂಬಾ ಉಪಕಾರ ಮಾಡ್ಬೋದು ಅರ್ಥ ಅಣ್ಣ ರೀತು ದುಬೈಗೆ ಬತ್ತಿನ ಬೊಕ್ಕ ಮಾತೆರೆಗಳಲ್ಲಿ ಗಮ್ಮತ್ ಬಂತೆರಂಡು ಲೀತು ಆಯ್ ನನ್ನ ದುಬೈಗ್ ಬೋದು ಅವಳು ಬೆಂದದ ಕಾಸು ಮಲ್ತ ಅದೇ ಪನ್ನಿನ ಬಿದೆ ದುಂಬೆ ಮೂರು ಲೇಟ್ ಆಡು ಸಾರಿ ಸಾರಿ ಒಂದು ಅಣ್ಣ ಇರೆಗೆ ಪನಿ ಇತ್ತು ಪೆಟ್ರೋಲ್ ದ ಕಾಸು ತೆತ್ತೊಂದೊಲಿತ್ತು ನಾ ಅಂದತಿ ಅಕ್ಕ ಪೆಟ್ರೋಲ್ ದ ಕಾಸು ಬಿಡ್ಚಕ್ಕ ಅವಕ್ಕ? ಈರೋಜು 10 ಲೀಟರ್ ಪೆಟ್ರೋಲ್ ಕೊಲ್ಪಲ್ಲ ಈ ಪುಂಜು ಈ ಪುಂಜು ಓಲ್ ಮಿತ್ತಲ್ದು ಬುಲ್ದು ನಮ್ಮ ಲೇಟೇನೆ ಬರ್ತೀನಿ ಒಮ್ಮ ಯಾನ್ ತೂತೀನಿ ಜೋಯಿ ಪುಂಜು ವಿತ್ತೆ ಒಂಜೆ ಬೆತ್ತಿ ಕೆತ್ತಂದೆ ಗೊಲ್ಪುದ ಹೋಗಲೇ ಕುಸುಮ ಅಲೆ ಅಷ್ಟೇ ಅಂದೆ. ಲೆಪ್ಪಲೆ ಬಿದೈ ಲೆಪ್ಲೆ ಪಿದ ಈಗಿನ ಎಂಕ್ಲ ಒತ್ತಾಳೆ ಉಳಾಯಿ ಮಲ್ಪ ಎಂಕ್ಲ ಪುಂಜು ಎಂಚಿನ ಗಲ್ವ ಬೈದು ನಿಮ್ಮ ಕುಸುಮ ಕುಸುಮ ಓ ನಾರಾಯಣ ಏರಿದ್ದು ನಾಲಾಯ್ನದು ಎನ್ನ ಅಮ್ಮೆಲ್ಲ ಬುಧವೆಂಚ ಸಾಕ್ಷಿ ಅಕ್ಕ ಬಲೆ ಮುಲೈ ಚಾಪಾರ್ದ ಕುಲೋಂದು ಪಾತಿರ್ಗ ಬನೆ ಅಕ್ಕ ಓ ದೇವ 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 ಈ ಆತಿನೆ ಅಂದ್ರೆ ಕುದೆ ದಗನೆ ಕತ್ತೆ ಅಲೆ ಅಣ್ಣ ನಮ್ಮ ಇಲ್ಲೆಲ್ಲ ಮೂಜಿ ಮೂಜಿ ಪ್ರಾಣಿಲು ಹೋಗಿ ಕುದುಲೆ ದಗನೆ ಕತ್ತೆ ಕುದೆ ಒಂಜೇನು ಬುದ್ಧಿ ಅಲ್ಲಿ ಇದು ಹೋಗಿ ನಾಯಿ ನಾಯಿ ನಮ್ಮಲು ಎನ್ನ ಪಂಡಿನ ಕಾಸು ತಿಂದು ಹತ್ತಿರ ದೇವರೇ ಈ ಅದೇ ಓ ಮರಿಯೋದಿಲ್ಲ ಕಾಸು ಕೊರಿಯ ಕತ್ತೆ ನಿನ್ನ ಅಕ್ಕ ಬಾಲೆ ರೀತು ಇನಿ ದುಬೈಗೆ ಪಿತಾಡ್ ದಿನಾತಿ ಈ ತಿಂಗಳ ಅಕೇರಿಗೆ ಸಂಬಳ ಕಡಪುಡ್ನನಿ ಸುರೂಕಿನ ಕಾಸು ಕೊಡ್ದು ಬಿಡ್ಪೇನು ದಾ ನಿನ್ನ ನಕ್ಕರದಲ್ಲ ಕೊಡ್ಸಿ ಮರಿಯೋದಿಲ್ಲ ಕಾಸಿಲ್ಲ ಲೇ ಜನಕಕ್ಕ ರೀತು ದುಬೈಗೆ ಗೊತ್ತು ನಂದು ఆయన ಸುರುತ್ತ ಸಂಬಳ ತಿಕ್ಕಿ ಕೂಡಲೇ ಇನ್ನು ಕಾಸು ಕೊಡುವೆ ತಾನೆ ಕೊಡ್ಬೋದಲೇ ಕೊಡ್ಬೆ ಪುರಂದರಣ್ಣ ಅಕ್ಕ ಅಕ್ಕ ಮಕ್ಕ ಇನಿ ತಾರೀಖೆ ಒಂದು ತಿಂಗಳು ಈ ತಾಲೀಕು ಒಕ್ಕ ತಿಂಗಳು ಪೆಪ್ಲೆವಳಿ 18 ಫೆಬ್ರವರಿ 18 ಫೆಬ್ರವರಿ 30 ಎನ್ನ ಕಾಸು ಕೊರಿಯೋ ದಗನೆ ಕುದುರೆ ಕತ್ತಗೆ అది ಆ ಪೆದ ಮುಂಜೆ ಲೈಸನ್ ಮಾಲೆ ఇచ్చి ಇದೇವಲ್ಲ ಪೆಪ್ಲೆವಳಿದು 30 ಉಂದ ಮಾಲೆ ఫిబ్రవరి 30 ಪೆಪ್ಲೆವಳಿ 30 ಬೋದಂದ ಕೋದೆದ ಒಳಿನೊಂಜಿ ಅಜಿಪ್ಪ ಉಂದ ಅವಾಗ ఇంతలే అక్క ದಾನೆ ఫిబ్రవరి 30 ಫೆಬ್ರವರಿ 30 ಓಡೆ ಬಂದು ಅವನೆಂಕು ಮತ್ತೆ ಇಲ್ಲಿ ಓದೆ ಬೋದು ಎಂಕದಕ್ಕಿಂದ ಆಗುಲಕ್ಕ ಇಲ್ಲಿ ಬೋದ ಸಾಲದ ಕೆಲೆಂದರದ ಬದುಕಿಯಲ್ಲಿ ಸೈಯರ್ 30 ಅವಿಜಿ 31 ಉಂಡತ್ತ ಆ ಪಂಜೆಗ ಡಬಲ್ ತಮಕ 31 ಇಜ್ಜಿ ಮಾಲೆ ಫೆಬ್ರವರಿಗೆ 31 ಉಪ್ಪರ್ ಸೈ ಅಂದ 31 ಕೆನ್ನ ಕಾಸು ಕೊರಿಯ ದಗನೆ ಕುದುರೆ ಕತ್ತಗೆ ನೀನು ಪೆರು ಅಣ್ಣ ಇಲ್ಲಿ ಈ ದೃಶ್ಯನು ತೋಂದಿಲ್ಲಲ್ಲ ತನ್ನ ಅಂದ್ರೆ ಈ 18 ಕಿಲತ್ತ ಪುಂಜವು ಆ 150 ಕಿಲತ್ತ ಪುಂಜವು ಪಂಪುಣು ಇಂದು ಕಾಸು ಕೊಳ್ಜನ ನಿನ್ನ ಕೆಲುವೆನಿ ನಾನು ಈ ಆ ಪುಂಜವು ಜೋಳು ಸುಯಿಂತನ ಈ ಪುಂಜವು ಸಜಿಪ್ಪದ ಸಂಕದ ಅದಿ ಗಾತ ಒಂಜಿ ದೃಶ್ಯಾವಳಿ ಮಾಲ್ಲೆ ನಿಜನಾ ಈದಿಗೆ ತಾನೆ ದಾದ ಇಲ್ಲೆಲ್ಲ ಕೆಲ್ಪು ನಾನು ಪುಂಜು ಆಶ್ರಮದ ಗುರೂಜಿ ಬಂತೀರ ಅಲ್ಲೇ ತುಯ್ಯಲ್ಲ ನಿಕ್ಕಲು ಅದೇ. ಹಾಸನದ ಎಗ್ಗು ಬುಳ್ಜಿಂದಿಗೆ ಆಸನ ಎಗ್ಗ ಮುಗ್ಗಿ ಆಸನ ದೇವರೇ ಅವರು ಎಂಚಿನನ್ನ ಆಶ್ರಮದ ಗುರೂಜಿ ದಾದನ ಬಂತಿರುವ ನೀ ಗುರೂಜಿ ಎಗ್ಗು ಬುಳ್ಜಿಲಿ ಆಶ್ರಮದ ಗುರೂಜಿ ಬಂತೀರ ಆಶ್ರಮದ ಗುರೂಜಿ ಅರ್ಜೆಂಟ್ ಆಶ್ರಮ ಬತ್ತು ಪೋಡಿಕೆ ಇನಿ ಬರ್ರ ಜನ ಎಲ್ಲ ಬರ್ಬೇಡ ಇತ್ತಿನ ಬರಡಿಗೆ ಇದ್ದವನಿಗೆ ಇತ್ತನೆ ಬಲೋದೊಂದು ಅಕ್ಕ ತುಂಬೆ ಕೊಲ್ತಾ ತಂದೇನೆ ಮುಗಿಪುಣಿ ಹೇಳಿ ಈಗ ಅಮ್ಮೆ ದಾಸಪಣ್ಣೆ ಬಲ್ಪೇರ ಸಯ್ಯರ್ ಎಲ್ಲ ಬಲ್ಲ ಅವ ಅವ. ಪಂಡಕ ಒಂಜಿ ಬಾರಿ ಎಡ್ಡೆ ಪೊದುಂಡು ಎಂಚ ಪಾತೆರ್ಕನ ಈರೆಗೆ ನೀನ ನರಂಬದ ಸೀಕೊಂಡು ಈರು ಕೈಕಾರು ಇತ್ತದು ಹೋಗಲ್ಲ ದೂರ ಅದು ಮುಂಜೆ ಹೆಂಗೊಂಜಿ ಪೊದು ಕಣ್ಣ ಇದನ್ನು ಮಾಲ ಯಾನೋಜಿ ಮೇಕಪ್ ಮಾಡ್ಕೊಂಡು ಬೋಡ್ಚ ಓಣ್ಣ ಈರೆಗೆ ಬಂಡ ಈರೆಗೆ ಈ ಬ್ರಾಡ್ ಬೋದ್ವತ್ತು ಪ್ರಾಯತ್ ಯಾನದು ಮೇಕಪ್ ವಿಂಚ ಮಾತ ಈರನ ಮಂಟದಲ್ಲ ಈರೆಗತ್ತು ಬೇಟೇರೆ ಯಾನ್ ಕಲೆಕ್ಟ್ ಭಯಂಕರ ಗುಳ್ಗುಸ್ ಈರನ ಕುಳ್ಳೆ ಹುಡುಗಸು ಯಾನ್ ಗುಳ್ಗುಸ್ ಬಂದು ಭಯಂಕರ ಉತ್ಸಾಹ ಹಾವು ಬೇಟೆರೆಗ ಏರೆಗೆ ಬಾರಿ ಸೊಪ್ಪ ಜವನೆ
ಎಂಚ ಪಾತೆರ್ಗನ ಬರಿಯರೆ ಬನಡ ಅತ್ತತ್ತು ಈ ಪೊದಿಯರೆ ನಮ್ಮ ಐಶುಗಿಯೇ ಆಯುಷ್ಯಗೂ ಪೊದು ಅಡ್ಡು ಬಡ್ಚಿ ದಲೆ ಆಲೆಗೆ ಬಡ್ತಾನೆ ಆನಂದ್ ಆ ನಾಡ್ದು ಆಗ್ತದೆ ಅವು ಅತ್ತೆಪ್ಪ ಇತ್ತೆದ ಕಾಲದ ಪುಂಡು ಜೋಕ್ಲೆಗೆ ಮತ್ತೆ ಅಪ್ಪೆಮ್ಮೆ ಆನನ ಅದೊಂದು ಅಲೈಜಿ ಅದೇ ಒಂಜಿ ಹೊಸ ಮೊಬೈಲ್ ಎತ್ತು ಕೊಳ್ಳೆಗೆ ಅಕ್ಕಲೇಗೆ ಬೋತಾಪಿನ ಆನನ ಅಕ್ಕಲೇ ನಾದು ನನಗೆ ಕೆಣ್ಣ ಆನು ಒಲ್ಟಗೆ ಮರ್ಯಾದೆ ಕಾಸ್ತಿಲ್ಲ ಅನ್ನ ಮಾತ ಮುಗಿಬೊಕ್ಕ ಆ ಪುಂಜವನ ಕಾಲಿಗಳ ಈ ಪುಂಜವನ ಕಾಲುಗಳ ಕೋಳಿದ ಬಾಲ್ ಕತ್ತಗನ ಎನ್ನ ಮೈಪೆ ಇರ್ನ ಮೈಬೇನೆ ನನ್ನ ಕಪ್ಪೆ ಕಪ್ಪೆ ಅದು ಕಪ್ಪುದೇ ಕಪ್ಪೆ ತಾನು ಕಪ್ಪುದೇಕ ಕಕ್ಕೆ ಅನ್ನು ಕಪ್ಪೆಗೆ ಬಾಳ ನಾವು ಓದಿದ ಹೋತು ಕುರ್ಚಿ ಅಪ್ಪ ಕುರ್ಚಿ ಬುರ್ಜಿ ಬುಡ್ಲ ನಿತ್ಯಣ್ಣ ಆಯುಷನ ಮದ್ಮೆಪ್ಪ ಮದ್ಮೆದಾನೆ ಆಯುಷಗೂ ಡೆಕೋರೇಷನ್ ಮಾಡ್ಕೊಂಡು ಯಾನೆ ಡೆಕೋರೇಷನ್ ಅಂತಾರೆ ಅಲ್ದಾನೆ ಗೂಡ್ದೀಪನ ಡೆಕೋರೇಷನ್ ಆಗ್ತಾವು ಆಯ್ತಾ ಆಯ್ತಾ ಹೋಯ್ತಾ ಹೋಯ್ತಾ ಆಯ್ತಾ ನಿನ್ನು ಮುಂತಾ ಪದವಿದ್ದಲೆ ಆಯ್ತಾ ಚೆಕ್ಕೆ ಅವತ್ತಿ ಆಯ್ತಾ ಬಂಡ ಇಂಚ ಶೃಂಗಾರ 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 ಓ ಅಣ್ಣ ಯಾವ ಓ ಅಣ್ಣ ಅವೇ ಜಲ್ಲಿ ಪಾಡ್ನು ಯಾನೆ ದಾಮನು ಪಾದ್ನು ಯಾನೆ ಅಣ್ಣ ಇಲ್ಲ ಒಂಜಿ ಲೋದು ಲೋಲ ಎಂಕೊಳ್ಳೋದನ್ನ ಏನೋ ರೋಡ್ ಮೂಲು ಕಾಲ್ದ ಪತ್ತದ ಮಾಲ್ಕೋದೆ ಹೋಯ್ತು ಒಂದು ಬೊಬ್ಬನಿ ಮಾಲ್ಕಲವೇ ಹೆಚ್ಚಿನ ಒಲ್ತ ತಿನ್ಪವಳು ಮೋಲ್ ಅವಳ ಈತು ನಮ್ಮನೆ ಕೊಲೋನ ಬತ್ತದಲ್ಲ ಈ ಪಂಜು ಹೊಂಚು ಒಂದ್ಕಡೆ ಪುಲ ಫಳಿಹಾಲ ನಿಧಿ ಪುಲ ನಿಕ್ಕಲ ಇಲ್ಲಗೆ ಬೈದಿನಿ ಮಲ್ಲಿಗೆದ ಜಲ್ಲಿ ಪಾಡ್ನು ಯಾನೆ ಚೆಲ್ಲಿದಳು ಮಲ್ಲಿಗೆ ಚೆಲ್ಲಿದಾರ ಮಲ್ಲಿಗೆ ಹಾಕಿ ಅಪಗ ಮಲ್ಲಿಗೆಯ ಚೆಲ್ಲಿದ ಓ ಅಣ್ಣ ಮಲ್ಲಿಗೆ ಅಂಚೆನ ಕೊಡು ಚೆಲ್ಲು ಕೊಡು ಪಣ್ಣಕ ಆಣಿಯರು ನೇ ನಿಕ್ಲಿಗೆ ಹೆಚ್ಚಿನ ಕೇಂದ್ರಿತ್ತಿಲ್ಲ ಆರಡಿಲೇ ಕೇಂದ್ರ ఈలోని పన్న బాలి ఎత్తే అంది ఎంచిన బోందల హల్తనే కేన్లేంది సుమాలు తినాల ఈళ్ళకి ఎన్న అన్న తప్పుందత్త అంద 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 ఇందు ఎంకలే కొంచెం లద్దు కోతలు డిఎస్పి ప్లైన్ ರಾಧೆ ಅದನ್ನೆಲ್ಲ ಬಾರದು ಓದಿಗೆಲ್ಲ ನಿನ್ನ ಮದ್ಮದ ವಿಷಯಕ್ಕೆ మదిమే తీసే యాందే కేనోది యానే మదిమే అత్తజిని మందే బెచ్చోదులేన్న నిక్కల ఈకే నావా ಕೇಳ కేల